ಪರಿವರ್ತನಾ ಚಾರಿಟೇಬಲ್ ಟ್ರಸ್ಟ್ ದ ನಿಲೆಟ್ ಅಕ್ಟೋಬರ್ 14 ಬಯ್ಯ 5 ಗಂಟೆಗೆ ಕುಡ್ಲದ ಪುರಭವನೋಡು ಮಂಗಳ ಮುಖಿಯರ್ನ ಸೌಂದರ್ಯ ಪಂತ ದಿಗೊಂದುಂಡು. ಮುಖ್ಯಮಂತ್ರಿ ಎಚ್ ಡಿ ಕುಮಾರಸ್ವಾಮಿ ಉದಿಪನ ಮಲ್ಪುವಿರಂದು ಫ್ಯಾಷನ್ ಎಬಿಸಿಡಿದ ಆಡಳಿತ ನಿರ್ದೇಶಕರಾಯನ ಚರಣ್ ಸುವರ್ಣ ಪಂತೇರು. ಫ್ಯಾಷನ್ ಎಬಿಸಿಡಿದ ಆಡಳಿತ ನಿರ್ದೇಶಕರು ಚರಣ್ ಸುವರ್ಣ ಬುಧವಾರ ಕುಡ್ಲದ ಪತ್ರಿಕಾ ಭವನೋಡು ಸುದ್ದಿಕೂಟುಡು ಪಾತಿದ್ದು, ಪರಿವರ್ತನಾ ಚಾರಿಟೇಬಲ್ ಟ್ರಸ್ಟ್ ಅಕ್ಟೋಬರ್ 14 ಬಯ್ಯ 5 ಗಂಟೆಗೆ ಕುಡ್ಲದ ಪುರಭವನೋಡು ಮಂಗಳ ಮುಖಿಯರ್ನ ಸೌಂದರ್ಯ ಪಂತನು ದಿವೊಂದುಂಡು. ಮುಖ್ಯಮಂತ್ರಿ ಎಚ್ ಡಿ ಕುಮಾರಸ್ವಾಮಿ ಉದಿಪನ ಮಲ್ಪೀರು. ರಾಜ್ಯಡು ಒಂದು ಸುರೂತ ಪಂತ, ರಾಷ್ಟ್ರಮಟ್ಟಡು ರಡ್ಡನೆದವಾದುಂಡು. ಮಂತ್ರಿ ಯುಟಿ ಖಾದರ್, ಡಾಕ್ಟರ್ ಜಯಮಾಲ ಪಾಲ್ದೆತನು ಪಂಡೇರು. ಟ್ರಸ್ಟ್ the ತಾಪಕರು ವಾಯ್ಲೆಟ್ ಪಿರೇರಾ, ಸಿಲ್ವಿಯಾ ಕ್ಯಾಸ್ಟಲಿನೋ ಸುದ್ದಿಕೂಡುಡಿತ್ತೇರು. ರಾಜ್ಯದಲ್ಲಿ ಮೊಟ್ಟ ಮೊದಲ ಬಾರಿಗೆ ಅಂದ್ರೆ ಒಂದು ನಿಸ್ವಾರ್ಥ ಭಾವನೆಯಿಂದ ಸ್ಟಾರ್ಟ್ ಆಗಿರುವ ಈ ಒಂದು ಇನಿಷಿಯೇಟಿವ್ ಪರಿವರ್ತನ್ ಚಾರಿಟೇಬಲ್ ಟ್ರಸ್ಟ್ ಅವರದ್ದು. ಮಂಗಳಮುಖಿಯರನ್ನು ಮೇನ್ ಸ್ಟ್ರೀಮ್, ನಮ್ಮ ಜೊತೆಯಲ್ಲಿ ಅವರು ಬೇರೆಯವರಲ್ಲ, ಬೇರೆ ಅವರಿಗೆ ಬೇರೆಯವರ ತರನೇ ನಮ್ಮ ತರನೇ ಅವರು ಎನ್ನುವ ಭಾವನೆಯಲ್ಲಿ ಅವರನ್ನು ಮೇನ್ ಸ್ಟ್ರೀಮಿಗೆ ತರುವ ಒಂದು ಒಳ್ಳೆಯ ಪ್ರಯತ್ನ. ಇತ್ತೆ